ನಮಸ್ತೆ, ನಾನು ಸಂದೀಪಾಚಾರ್ಯ ಬಂದು ಕಾವೂರು ಮುಲ್ಲಗಾಡದ ಶ್ರೀ ಭಗವತಿ ಮೇಟಲ್ಲಿ ಹೋಗ್ತದೆ ಎಂಕುಲು ಈ ದೈವದ ಮುಖಮೂರ್ತಿ ಮಲ್ಪನಂಚಿನ ಕಾರ್ಯನ ಮಲ್ತೊಂದಿಲ್ಲ ಏನ ಈ ಬೇಲೆಗೆ ಮೂಲ ಗುರು ಎನ್ನ ಪಪ್ಪ ಅಂಚ ಅರ್ಣ ಮಾರ್ಗದರ್ಶನಡೆ ಎಂಕುಲು ಈ ಬೇಲೆಯನ್ನು ಮಲ್ತೊಂದಿಲ್ಲ ಅಂಚನೆ ಈ ಮುಚ್ಚೂರು ತೌಡುಗು ಕುಟುಂಬದ ಮಣಿ ಕುಟುಂಬದ ಈ ಕಲ್ಲುಟಿ ಪಂಜಲ್ಲಿ ಅಂಚನೆ ಒಂಟಿ ಪಂಜಲ್ಲಿ ಈ ಸತ್ಯಲೇನ ಮಾತ ಮುಖಮೂರ್ತಿನ ಮಲ್ತು ಕೊರಿಯ ಅಂಚ ಸತ್ಯದೇವತೆಗೆ ಬೋಡಿತ್ತಿನಂಚಿನ ಪಂಚಲೋಹದ ಬಿಂಬ ಅವೇ ರೀತಿ ಕಲ್ಲುಟಿಗೊಂಜಿ ಪಂಚಲೋಹದ ಬಿಂಬ ಅಂಚನೆ ಕುಟುಂಬದ ಪಂಜಲಿಗೊಂಜಿ ಬಿಂಬ ಅಂಚನೆ ಆಯಗೊಂಜಿ ಮುಗ ಅವೇ ರೀತಿ ಒಂಟಿ ಪಂಜಲಿಗೊಂಜಿ ಸವರಿದ ಮೂರ್ತಿ ಮಾತ ಮಲ್ತು ಕೊರಿಯ ದಯಬನ್ನಾಗ ಕುಟುಂಬದ ಪಂಜುಲಿ ಆಯ್ನ ಹಿಡ್ದಾಕ ఆయన ಮೂಲ ಸ್ವರೂಪ ఆయన ಪಂಜಿದ ರೂಪನೇ ಹಾಗೆ ಮುಗಟ್ ರೂಪದ ದೀಪನಂಚಿನ ಪಂಜುಲಿ ಇಡ್ಲಂಚನೆ ಕುಟುಂಬದ ಪಂಜುಲಿ ಜಾಗಿದ ಪಂಜುಲಿ ಅಣ್ಣ ಪಂಜುಲಿ ಕುಪೇಟ ಪಂಜುಲಿ ಬಂದು ಈ ನಮನೆದ ಮುಗಲು ಬರ್ಪ ಮುಗಟ್ ವಿಶೇಷದಾದ ಬನ್ನಾಗ ಕುಟುಂಬದ ಪಂಜುಲಿಗೆ ನಮ್ಮ ಪಂಜಿದ ರೂಪ ಅಂಚನೆ ಒಂಟಿ ಪಂಜುಲಿಗಳ ಅವೇ ಜಾಗಿದ ಪಂಜುಲಿಗಳ ಪಂಜಿದ ರೂಪನೇ ದೀಪ ಅಂಚನೆ ಕುಪೇಟ ಪಂಜುಲಿ ಇದು ತೆನ್ನ ಕೈಟುಪ್ಪ ಅಂಚಿನ ಕುಪೇಟ ಪಂಜುಲಿನ ಮುಗ ಕುಪೇಟ ಪಂಜುಲಿ ಮುಗಟೆಂಜಿವನ ಮನುಷ್ಯ ರೂಪನೇ ಬರ್ಪಿನ ಐಕೆ ಅರ್ಧ ಚಂದ್ರ ಬರ್ಕೊಂಡು ಅವೇ ರೀತಿ ಅಣ್ಣ ಪಂಜುಲಿಗೆ ಎಂಜಿನ ಬಂದಾಗ ಮನುಷ್ಯ ರೂಪನೇ ಬರ್ಪುನು ಐಕೆ ಮೂಜಿ ಅಡ್ಡನಾಮ ಬರ್ಪುನು ಈ ವ್ಯತ್ಯಾಸ ನಂಗೆ ಅಣ್ಣ ಪಂಜುಲಿ ಕುಪೇಟ ಪಂಜುಲಿ ಅಂಚನೆ ಕುಟುಂಬದ ಪಂಜುಲಿ ನಂಗೆ ಪಂಜುಲಿನ ಸ್ವರೂಪಡು ಪತ್ತೆರ ಹಾಪುನು ಅವೇ ರೀತಿ ಸತ್ಯದೇವತೆ ಅಂಚನೆ ಸತ್ಯದೇವತೆ ಕಲ್ಲುಟ್ಟಿ ಮಂತ್ರದೇವತೆ ನೆಟ್ಟು ಮೂಜಿ ಸತ್ಯಲುಲ್ಲ ಆ ಸತ್ಯಲ್ ನೆಟ್ಲ ಅಂಚನೆ ನಂಗೆ ವಸ್ತ್ರದ ನೆಟ್ಟು ಅಕ್ಲಿನ ಕಂಡು ಬತ್ತೆರ ಹಾಪುನು ಸತ್ಯದೇವತೆಗೆ ತಿರ್ತು ಅಡ್ಡ ನೀರಿ ಬರ್ತದೆ ಮಿತ್ತು ಕಾಲಿ ಮೇಯಿ ಬರ್ಪುನು ಅವೇ ರೀತಿ ಕಲ್ಲುಟ್ಟಿಗೆ ಸೀರೆ ತುತ್ತಿನ ಹರ್ಪುನು ಮಂತ್ರದೇವತೆಗೆ ತಿರ್ತು ನೀರಿ ಬರ್ಪುನು ಮಿತ್ತು ಸೆರಗ ಬರ್ಪುನು ಅಂಚನೆ ಹಿಡ್ದಾಗ ನಂಗೆ ಈ ಪೊಣ್ಣ ರೂಪಲೇನು ನಂಗೆ ಕಂಡು ಬತ್ತೆರ ಹಾಪುನು ವೀಕ್ಷಕರೇ ಇತ್ತೆ ಕೆಲವು ನೀ ಕುಟುಂಬದ ಬಂದಾಗ ದುಮ್ಮದ ಮುಖ ಆಡು ಮೂರ್ತಿ ಆಡು ಒಡಗಿತ್ತನ ಅಂದಾನ ಅವೇನು ಹೊಸತ್ತು ನವೀಕರಣ ಹೊಸ ಬಿಂಬ ಮಲ್ಪೆರತ್ತು ಮುಖ ಮಲ್ಪೆರೆಗೋಸ್ಕರ ಎಂಗೆಲ್ಲ ಕೈಟ್ ಕಂತು ಕೊರ್ಪೇರು ಅವು ಕಂತು ಕೊರ್ಪನೆ ದುಂಬು ಸಂಕೋಚ ಮಲ್ಪನಂಚಿನ ಕ್ರಮ ಉಂಡು ಅವೇನು ಭಟ್ರ ಮುಖ್ಯನ ಅತ್ತು ಪೂಜಾರಕಲ ಮುಖ್ಯ ಅಂತನ ಅವೇನು ತಾರಾಯ್ಡು ಆಯ್ತ ಕಲೆನು ಕೊಡ್ದು ಆ ಮುಖಮೂರ್ತಿಲೇನು ಕಂತದು ಎಂಗೆಲ್ಲ ಕೈಟ್ ಕೊರ್ಪೇರು ಎಂಗೆಲ್ಲ ಕೈಟ್ ಕಂತು ಕೊರಿಬಕ್ಕ ಐಕೆ ಇಂಚನೆ ಮೇಣದ ಮತ್ತು ಆಯ್ಬಕ್ಕ ಎರಕ ಮೈಪುನ ಸಮಯಡು ಆಯ್ತು ಅಂಶನ ಎಂಗುಲು ಐಕೆ ಪಾಡ್ದು ಎಂಗುಲು ಎರಕ ಮೈಪ ದಯ ಬಂದಾಗ ಎತೋ ವರ್ಷಡು ಅಕುಲು ಕುಟುಂಬದ ಅಕುಲು ಐಕೆ ಪೂಜಾ ವಿಧಿಯ ಅಕಲ ಭಕ್ತಿದ ಮಾತ ಐಟು ಇಚ್ಛೆ ಹಿಡ್ದಾರ ಆಯ್ತು ಅಂಶನ ಎಂಗುಲು ಐಕೆ ಮೈತ್ ಪಾಡ್ದು ಎರಕ ಮೈತದು ಆಯ್ಬಕ್ಕ ಬುಡ್ದು ಗೊರ್ಪುನಂಚಿನ ಕ್ರಮ ಎಂಗ್ಲಿಗೆ ಹಿರಿಯಕುಲು ಕಲ್ಪಾದೇರು ಎಂಗುಲು ಅವೇ ಅರ್ಣಮ ಮಾರ್ಗದರ್ಶನಡೆ ಎಂಗುಲು ಅವೇನು ಮಲ್ತೊಂದು ಬರೋದಿಲ್ಲ ಅಂಚನೆ ವೀಕ್ಷಕರಡ ದಾದ ಬಂದಾಗ ನಂಗೆ ಒಂಜಿ ಮುಗ ಅವಡು ಬಂದಿತ್ತು ನಾಡ ಇಂದಿತ್ತ ಪಂಜುಲಿ ಮುಗ ತೊಂಜಿ ಮಣ್ಣದ ರೂಪ ದಯ ಬಂದಾಗ ನಂಗೆ ಮುಗ ಟೊಳ್ಳು ಬರಡು ಬಂದಿತ್ತು ನಾಡ ಇಂಚ ನಂಗೆ ಸುರು ಮಣ್ಣದ ರೂಪನ ಮಲ್ಪೋಡು ಆಯ್ದಾಗ ನಮ್ಮ ಆ ಮೇಣದ ತಗಡನು ನೆಕ್ ಆ ಮಣ್ಣದ ರೂಪಕ್ಕೆ ಪತ್ತಾದು ಬಾಕಿದ ನಮ್ಮ ದಾದ ಬೇಲುಂಡು ಅವನು ಮಾತ ನಮ್ಮ ಮೇಣಡು ಇಂಚ ಮಲ್ತದು ಈ ಮೇಣದ ಬೇಲೆ ಪೂರ್ತಿ ಆಯ್ನ ಹಿಡ್ದು ಬಕ್ಕ ಐಕೆ ನಮ್ಮ ಆವೆ ಮಣ್ಣು ಮಾಡ ಖಾಲಿ ಆವೆ ಮಣ್ಣು ಹತ್ತು ಐಕೆ ಪೊಯ್ಯೆ ಅಂಜನೆ ಗೋಣಿದ ಕೊಚ್ಚದು ಎಂಕುಲು ಮಿಕ್ಸ್ ಮಲ್ತದು ಆ ಮೂಜಿ ಮಿಶ್ರಣದ ಮಲ್ತದ ಬಕ್ಕ ಆ ಮಣ್ಣನ ಎಂಕುಲು ಈ ನೆಕ್ ಪೂಜುವ ಅವು ಒಂಜಿ ಮಣ್ಣನ್ನು ಮುದಾಯ ಬಕ್ಕ ಐಕೆ ನನ್ನ ಕರ್ಬದ ಬಟ್ಟಿ ಪಾಡ್ದು ನನ್ನವರ ಮಣ್ಣು ಪೂಜುವ ಆಯ್ ಬಕ್ಕ ನಮ್ಮ ತಿರ್ಗಾದು ನನ್ನ ಮೂಲ ಮಣ್ಣು ಪೂಜೆರುಂಡು ನೆಕ್ಕೊಂಜಿ ಎಂಕುಲು ಎರಕ ಮೈಪುನ ಜಾಗೆನ ದೀಪ ಆ ಜಾಗೆದ ಕೊಡಿ ಬುಡ್ದು ಬಾಕಿದ ಮಾತ ಮಣ್ಣಡು ಕವರ್ ಆಪುಂಡು ಕವರ್ ಆಯ್ ಬಕ್ಕ ಅವು ನುಂಗಿ ಬಕ್ಕ ಎಂಕುಲು ಇಂಚದೀದು ಮುಲ್ತುರ್ದು ಬೆಚ್ಚ ಮಲ್ಪೆರೆ ಶುರು ಮಲ್ಪ ಅಪ್ಪಗೆ ಈ ಮೇಣ ಕರದು ಅಂಚನೆ ಪಿದ ಬೇರೆ ಶುರು ಆಪುಂಡು ಅಂಚನೆ ನಮ್ಮ ಈ ಮಾತ ಈ ಮೋಲ್ಡು ಬೆಚ್ಚಾಯಿನೆ ಈ ಮಾತ ಮೇಣ ಕರದು ಪಿದೆ ಬರ್ಪುಂಡು ಪಿದೆ ಬತ್ತಿನೇ ಈ ರೂಪ ನಂಗೆ ಮಣ್ಣದಲ್ಲೇ ಟೊಳ್ಳದು ಒರಿ ಉಂಡು ಆಯ್ದು ಬಕ್ಕ ಆ ಮಣ್ಣದ ಮೋಲ್ಡುನು ಎಂಕುಲು ತೆಪ್ಪು ಕನಕು ಮತ್ತು ಪಾಡ್ದು ಕೆಂಪು ನಮ್ಮ ಇಟ್ಟಿಗೆ ಬೆಚ್ಚಾಯಿನತು ಬೆಚ್ಚ ಮಲ್ಪೆರೆ ಉಂಡು ಅಂಚ ಒಂಜಿ ಮೇಟು ನಂಗೆ ಮೋಲ್ಡ್ ಬೆಚ್ಚ ಒಂದು ಉಪ್ಪುನು ನನಂಜಿ ಮೇಟು ಎಂಗೆಲ್ಲ ಪಂಚಲೋಹಕರ ಒಂದು ಉಪ್ಪುನು ಅಂಚ ಪಂಚಲೋಹಕರ ಏನಲ್ಲ ಈ ಮೋಲ್ಡ್ ಬೆಚ್ಚನೆಲ್ಲ ಎಂಗ್ಲಿಗೆ ಆ ಸಮಯ ಗೊತ್ತಾಯ್ಬಾಕ ಈ ಮೋಲ್ಡು ಎಂಕುಲು ಮಣ್ಣಡು ಗುರಿದೆತ್ತದು ಮೈಪುನ ಜಾಗೆ ಇಂಚ ದೀದು ಬುಡ್ಪ ಆಯ್ದು ಬಕ್ಕ ಎಂಕುಲು ಪಂಚಲೋಹನು ಮುಲ್ತುರ್ದು ಮೈಪುನಾಗ ಒಂದು ತಿರ್ತಿರ್ದು ಜಿಂಜು ಒಂದು ಬರ್ಪುನು ಜಿಂಜಿ ಬತ್ತಿ ಬಕ್ಕ ಜಿಂಜಿ ಬಕ್ಕ ಎಂಕುಲು ಉಂತವ ಉಂತುದಾಯನೆ ಒಂಜಿ 2-3 ಗಂಟೆ ತರೀಬಕ್ಕ ಆ ಮಣ್ಣನ್ನು ಎಂಕುಲು ದರ್ಪ ಅಪಗ ನಂಗೆ ಇತ್ತ ತೋಜಿನಂಚಿನ ದಾದ ಮೇಣದ ರೂಪ ಉಂಡು ಅವು ಪಂಚಲೋಹಗೆ ಪರಿವರ್ತನೆ ಆಪುಂಡು ಆಯ್ ಬಕ್ಕ ಎಂಗೆಲ್ಲ ಫಿನಿಶಿಂಗ್ ಡಿಸೈನ್ ವರ್ಕ್ ಮಾತ ಎಂಕುಲು ಬಕ್ಕ ಮಲ್ಪುನ ಅಂಚ ಒಂಜಿ ಮುಗ ಏರೆ ಎಂಗ್ಲಿಗೆ ಈತ ಬೇಲೆ ಉಂಡು ವೀಕ್ಷಕರೇ ಈತದಲ್ಲೇ ಈತ ಎಂಗೆಲ್ಲ ಈ ಮುಗತ ಮಾತ ಬೇಲೆ ಇವಾಗ ನೆಕ್ ಬೊಳ್ಳಿದ ದೃಷ್ಟಿ ನಾಲ ಇವಾಗ ಅಂಚನೆ ಜಿಡ್ಡದ ಆರ್ಲರ ಮಾತ ಬತ್ತಿ ಬಕ್ಕ ಎಂಕುಲು ಈ ಮುಗನು ಆ ಕುಟುಂಬದಕ್ಲಿಗೆ ಒಪ್ಪಿಸರಿಗೋಸ್ಕರ ಆಕಲ್ಲ ಜಾಗೆಗೆ ಹೋದು ಬುರ್ದು ಕೊರ್ಪುನಂಜಿ ಕುತ್ತಿ ಪೂಜೆದ ಕ್ರಮ ಉಂಡು ಐಟೆ ವಿಷಯದ ಬಂದಾಗ
ಒಂಜೊಂಜಿ ಮುಗಾಟ್ ವಿಷಯ ಮನಾಗ ಅಸುರ ಕ್ರಿಯೆತಿನೇಕ್ ಎಂಗ್ಲು ಕೋರಿ ಗುತ್ತುದು ಐತೊಂಜಿ ವಿಧಿ ಉಂಡು. ಅವೇ ದೈವ ಕ್ರಿಯೆತೇಕ್ ಅಂದಾಂಡ ಎಂಗ್ಲು ಕರ್ಕೊಂಬಡ ಗುತ್ತುದು ಐಕೊಂಜಿ ವಿಧಿ ಉಂಡು. ಆ ಕರ್ಕೊಂಬಡ ಗುತ್ತುದು ಅತ್ತು ಕೋರಿ ಗುತ್ತುದು ಆಯ್ಬಕ್ಕ ಐಕ್ ಬೊಂಡ ಪೇರು ನೀರು ಬಾರ್ದು ಶುದ್ಧ ಮಲ್ತದು ಎಂಗ್ಲು ಅಂಗಣದ ಕಂತದು ಅವಿನ ಅರಿಟು ಮೂಡ್ದಿಯರ ಒಂಜಿ ಕ್ರಮ ಉಂಡು. ದಾಯ ಬನ್ನಾಗ ಎಂಗ್ಲು ಐಕ್ ದೃಷ್ಟಿನ ಕುಲ್ಲಾದೆ ಉಪ್ಪ ಅಂಚೊಪ್ಪನಾಗ ಅರಿಟು ಮೂಡಿಬಕ್ಕ ಎಂಗ್ಲು ದೃಷ್ಟಿ ಕೊರಪಿನ ಕ್ರಮ ಉಂಡು. ಆ ಕ್ರಮನ ಮಲ್ತದು ಎಂಗ್ಲ ಪೂಜಾ ವಿಧಿ ಆಯ್ಬಕ್ಕ ಎಂಗ್ಲ ಆ ಕುಟುಂಬದಕ್ಲೆಗ್ ಆ ಮುಗನ ಬುಡ್ದು ಕೊರಪ. ಕೆಲವರದಾದ ಮನ್ನಾಗ ನಮ್ಮ ಬುಡ್ದು ಕೋರ್ನ ಸಮಯಡೆ ಕೆಲವರ ದೈವ ಹೊಸಾಪಿನಲ್ಲ ಸುಮಾರು ಗಾಡಿ ಎಂಗ್ಲು ಆ ಸನ್ನಿವೇಶ ಎಲ್ಲ ತೂತ ಐಕೋಸ್ಕರನೇ ಎಂಗ್ಲ ಆ ಮುಗನ ಏತು ದೂರನಲ್ಲ ಜಾಗೆಗೆ ಪೋದು ಬುಡ್ದು ಕೊರಪುಂಡು. ಅಂಜಪ್ಪನಾಗ ಬುಡ್ದು ಕೊರಿಬಕ್ಕ ಬಕ್ಕ ಸತ್ಯಲು ಆ ಕುಟುಂಬದಕ್ಲೆಗ್ ಅನುಗ್ರಹ ಮಲ್ತೊಂದು ಖಂಡಿತ ಬರ್ಪುಂಡು. ದಯಮನಾಗ ಒಂದು ಪ್ರತಿಯೊಂದಿಲ ಆತಿ ಮುಖಾನು ನಮ್ಮ ಕೈಟ್ ಮಲ್ಪವನೇ ಆ ಉದ್ದೇಶಕ್ಕೋಸ್ಕರ ಅಂಚ ಎಂಕಲ ಹಿರಿಯ ಕುಲ್ದಾದ ಎಂಗ್ಲಿಗೆ ಪಂದು ಕೊಡ್ತೀನಿ ವಿದ್ಯಂಡ ಆ ಪ್ರಕಾರ ಎಂಕಲು ಮಲ್ತೊಂದು ಪೋಂದಿಲ್ಲ. Musa tenal no. No.
ಸಾನ್ನಿಧ್ಯದ ಪ್ರಾರ್ಥನೆ ಮಾಡ್ತಾರೆ. ವಿಶೇಷವಾದ ನಮ್ಮ ಹಿರೇಕಲ ಕಾಲದ ಆರಾಧನೆ ಬತ್ತಗಪ್ಪೆ ಕಲ್ಲುಡಿ ಕಂಜುಲ್ಲಿ ಕಂಜುಲ್ಲಿ ಸಂವಿಧಾನದ ಮಾತನವ ದೇಶಕ್ಕೆ ನಿಂತುಕೊಂಡಂತ ಆರಾಧನೆ ಆ ಕಾಲದ ಕೆಲವು ಇತ್ತೀಚಿನಗನೇ ಆದ ಬತ್ತಿಗೂ ಕೆಲವಾದ ವ್ಯತ್ಯಾಸಕೊಂಡ ನಂಗೆ ಗೊತ್ತಿದ್ದ ಅಂತ ಕೆಲವು ಮತ್ತೆ ತಪ್ಪಾಗುವುದು ತಪ್ಪು ಮಣ್ಣಂತೆ ವ್ಯತ್ಯಾಸರು ಅವಾಗ ಮೂರ್ತಿ ಎತ್ತರ ತಕ್ಕ ವ್ಯತ್ಯಾಸರು ಅವ ವಿಶೇಷವಾದ ಮುಖ ವಿಷಯಕ್ಕೆ ಮುಖ ವಿಷಯ ಅವು ನಮ್ಮನ ಬಾಯಿ ಬಂದು ಮಾಡ್ತಿದ್ದ ನಂತರ ಬಂದು ಜಂಚ ಮಾತಿತ್ತು ವ್ಯವಸ್ಥೆ ಅವಾಗ ಇದು ಕೆರಿ ಮುಖ ಹೊಣ್ಣು ಬೀಳ್ಬೇಕು ಅಂಚ ಫೆರಿಗಾಗುತ್ತೆ ಎಂದು ಬಂತೆ ಅವಾಗ ಈ ಕಾಲದ ದೈವಲ ಇದು ಇದೊಂದು ನನಗೆ ಗೊತ್ತಿತ್ತು ಅವಾಗ ಸುರುತಾದ ಉಗಮ ಸಮೂಹ ಕೂಡ ಬಂದು ಬಿಡಾಡೊಂದು ಐಟೊಟ್ಟು ಕಸಲೆ ಮಾತ ಕೆಲವು ಗಂಜು ಮಾತು ಸಮ ಮಾಡ್ಕೊಂಡು ಬಂದಿದ್ದಾನೆ ಐದು ರೂಪಾಯಿ ಅವಾಗ ಒಳ್ಳೆಯ ಮಾತು ಸೇರಿಸಿ ಮಾತು ದೈವನೆಲ್ಲ ಅಕ್ಲಿಗೆ ಬೇಜಾರಾಪನ ಕೊಡ್ತೀವಿ ಅಂತ ಅಕ್ಲನ್ನ ಬಿಂಬನ್ನು ಅಂಚೆ ಆಯುಧನ ಮಾತು ದುರಸ್ತಿ ಮಾಡ್ತೀನಿ ತೀರ್ಮಾನ ಮಾಡ್ಕೊಂಡು ಕೂಡ ಆಯ್ತಿದ್ದ ಸಾನ್ನಿಧ್ಯನ ಪೂರ ಬಾಲಮಂತ್ರದ ಮಾಡ್ತದೆ ಸಂಕೋಚ ಮಾಡ್ಕೊಂಡು ಅವತ್ತನ್ನೇ ಕೆಲವರು ವ್ಯತ್ಯಾಸ ಇತ್ತು ಕುಲ ವ್ಯತ್ಯಾಸ ಇತ್ತು ಬಂದ ಮಿತ್ತು ಸ್ಲ್ಯಾಬ್ ಹೊಡೆದೇ ನಮ್ಮ ತಿರ್ತುಮುಟ್ಟ ರಾಡ್ ಮಾಡಿದ್ದ ಪಾಂಡವ ಸಂಚಿಕಾರ ಅದಕ್ಕೆ ಮಿತ್ತು ತುಂಬಾಂಡ ಐದು ಅಪ್ಪಲ್ಲ ಅಂಚೆ ಪಾಂಡ ಕಮಲ ಜಂಟಿ ಭಾರತ ಭಾಂಡರು ಒಂದಿಸ ಇದುಗ ಸಂಕೋಲೆಲ್ಲ ಅಂಚೆ ಸಂಕೋಲೆ ಪೂರ ಕರ್ಪದಿತ್ತು ಕರ್ಪ ಫಲ ತುಂಬ ಹಾಕೊಂಡು ಬಂಡ್ರೆ ಸಾಧ್ಯ ಅಂಚಾಗ ಅವು ಮಾತು ದೈವಲು ಪ್ರೇರಣೆ ಕೊಡ್ತೀನಿ ಬಂದು ವಿಚಾರ ಒಂಜೊಂಜಿ ಆನಾಗ ಒಂಜೊಂಜಿ ಮತ್ತು ನೋಡ್ಕೊಂಡು ದೈವರು ಅವಾಗ ಐದು ಮಾತು ಮರಳಿದ್ರೆ ಇಂಚ ಮಾತು ಮಾತ್ರ ಅಕ್ಲೆ ಫುಲ್ ಆಯ್ತು ಬಂಡ ದೈವನ ಪೂರ್ವ ಸಂಕೋಚ ಮತ್ತು ನಿಜ ಮಾತು ಮಂಚ ಮಂತಂದ ಮಾತ್ರ ಪೂರ್ವ ಸಂಕೋಚ ಮಾಡ್ತು ಇಂದು ಪಾತ ಆಭರಣಗಳು ಅಥವಾ ರೂಪಲು ಕೊರ್ಪಿನಿ ದೈವ ಎಪ್ಪರೆಪ್ಪು ಮಂಚಡಿಪ್ಪು ಒಂದು ವಿಚಾರ ಅವಾಗ ಆ ರೂಪಲು ನಿರ್ಮಾಣ ಮಾಡ್ಕೊಂಡು ಅಂಡ ಶಿಲ್ಪಿನ ಒಂದು ವಿಚಾರ ಒಂದೊಂದು ಪ್ರಮಾಣ ಒಂದು ವಿಚಾರ ಅವು ಆ ಪ್ರಮಾಣ ಇರ್ತೇನೆ ಮಾತ್ರ ಮೂರ್ತಿ ನಮಗೆ ತೂರ್ನಗಿಂತ ಬದಲು ತೋರಿದ್ದು ಅವಾಗ ಆ ಪ್ರಮಾಣಬದ್ಧವಾಗಿದ್ದ ಕಾರಣ ಬದಲು ತೋರಿದ್ದು ಅವಾಗ ಈ ಪ್ರಮಾಣ ವ್ಯತ್ಯಾಸ ಅಂತ ತೂರ್ನ ಗೊತ್ತಾಗ್ತದೆ ತೂರ್ನೇ ಗೊತ್ತಾಗ್ತದೆ ಕೆಲವು ಸಮಯ ಜೀವನ ಅವಾಗ ಪ್ರಮಾಣಬದ್ಧವಾಯಿತು ಆಯಾ ದೈವರಿಗಿಂತ ಉಂಟ ಆ ಶಾಸ್ತ್ರ ಪ್ರಕಾರವಾದ ಕರ್ತಲೆ ಅವರು ಬಿಂಬಲ ಅವರು ನಿರ್ಮಾಣ ಮಾಡ್ತಾರೆ ನಿರ್ಮಾಣ ಮಾಡ್ತಿರುತ್ತ ಕ್ರಮ ಮಾಡ್ತಿದ್ದಂತೆ ಸುತ್ತಿ ಪೂಜೆ ಮಾಡ್ತಿದ್ದು ಅಂಡ ಅಕ್ಲ ಆ ದೇವತೆಲ್ಲ ಪೂಜೆ ಮಾಡ್ತಿದ್ದು ಅಕ್ಲ ಅನುಗ್ರಹದ ಅವರ ಯಜಮಾನ ಆರಾಧನೆ ಮಾಡ್ತಾರೆ ಬಿಡುದು ಬರ್ತೀನಿ ಈ ಒಂದು ವಿಚಾರ ಮತ್ತು ಕೆಲವು ಕ್ರಮಗಳು ಮಾತ್ರ ಉಂಟು ಆ ಕ್ರಮ ಪ್ರಕಾರವಾದ ಅದು ಮಾತ್ರ ಮಂದಿರ ಆ ಪ್ರಕಾರವಾದ ಮತ್ತೊಂದಿಲ್ಲ ಆ ಪ್ರಕಾರವಾಗಿ ಒಬ್ಬರು ವಿಶೇಷವಾದ ಅದು ಸುತ್ತಿ ಪೂಜೆ ಮಾಡ್ತಿದ್ದು ಯಜಮಾನ ಆರಾಧನೆಗೆ ಆ ದೈವನ ಮುಖಮೂರ್ತಿಯಲ್ಲಿ ಆಯುಧವಾದ ಗುರುಗಳನ್ನು ಉಚ್ಚಾರ ಮಾಡ್ತೀವಿ ಆ ಪ್ರಕಾರವಾದ ಆ ಗುರುಗಳನ್ನು ಲಗ್ನಕ್ಕೂ ಅದು ಹೊತ್ತು ಪೂಜೆ ಮಾಡ್ಕೊಂಡು ಕೊಡಬೇಕು ಐದು ವಿಶೇಷವಾದ ಚಿತ್ತದಿಂದ ಆರಾಧನಾ ಗ್ರಾಮದಲ್ಲಿ ಉಳ್ಳಾಂಟಿಯನ್ನು ದೂರ ಮಾಡ್ಕೊಂಡು ಆ ವಿಶೇಷವಾದ ದೂರ ಮಾಡ್ಕೊಂಡು ಅಮೃತವಾದ ನನಗೆ ಒದಗಾದ ಕೊಟ್ಟು ವಿಶೇಷವಾದ ಮೆಚ್ಚಿಗಾಗಿ ಚಿನ್ನ ಕರ್ತವ್ಯ ಕೊಟ್ಟು ಕೊಟ್ಟು ಆ ದೈವ ಸಾನ್ನಿಧ್ಯಕ್ಕೆ 5 ಅರ್ಪಣೆ ಮಾಡ್ಕೊಂಡು 5 ಮುಖ ಸಿರಿಸಿಂಗಾರ ಸೇವೆ ಮಾಡ್ಕೊಂಡು ದೈವದ ಈ ವಿಷಯದ ಬಗ್ಗೆ ಆಯ್ತು ಆ ಸತ್ಯದ ಹಾಗೆ ಗಂಧನ ತಂದು ಅವಾಗ ಅನುಗ್ರಹ ಮಾಡ್ಕೊಂಡು ಪ್ರಾರ್ಥನೆ ಇಲ್ಲಿಗೆ ಮಾತ್ರ ಏನು ಮಾತ್ರ ಸೇರಿ ಕುಟುಂಬದ ಅಥವಾ ಅಕ್ಲಿಗೆ ಸ್ವಂತನಾಗ ಸುದ್ದಿ ಅಕ್ಲಿಗೆ ಮಾತ್ರ ಏನು ಸೇವಾರ್ಥಿಗಳು ಕೊಡ್ತೀರಾ ಅಕ್ಲಿಗಿಲ್ಲ ಅಕ್ಕ ಮತ್ತು ಉದ್ಯೋಗ ಕ್ಷೇತ್ರ ಇಲ್ಲ ಅಂಚೆ ಇಲ್ಲ ದೈವಲು ಕೊಡಿಸಿನ ಸಕಲ ಸಮೃದ್ಧಿನ ಅನುಗ್ರಹ ಎಂಥ ದೈವಲ ಇಂಥ ಕೊಟ್ಟು ಫುಲ್ ಏನ ಅವೇ ರೀತಿಯಾದ ಅಕ್ಲೆಲ್ಲ ಜೀವಮಾನದ ಕೊಟ್ಟು ಫುಲ್ ಅವಳು ಅಂಚನೆ ಈ ಶಿಲ್ಪ ಕೆಲಸ ಮಾಡ್ತಾನೆ ಶಿಲ್ಪಿನ ಅಕ್ಲೆಗಳಂತೆ ಸಮಾಜದ ಬಲವನ್ನುಳ್ಳ ದೈವದ ಕೆಲಸ ಮಾಡ್ತಾನೆ ಯೋಗ ಭಾಗ್ಯ ಮಾತ್ರ ದೈವಲು ಮಾಯದ ಬಂಡಾರದ ಅನುಕ್ರಮ ಪಾಲ್ಗೊಂಡು ಹೆಚ್ಚು ನಾಲ್ಕು ಬೋದು ಆ ಕೆಲಸ ಮಾಡ್ತಾನೆ ಕಾರಣ ಯಶಸ್ಸು ಕೀರ್ತಿನ ಮಾತ್ರ ಒದಗಾದುಕೊಂಡು ಸರ್ವ ವಿಷಯಗಳ ಸಕಲ ಸಮೃದ್ಧಿನ ಮಾತ್ರ ಪಾದುಕೊಡ್ಲೆ ನಿತ್ಯ ಮತ್ತು ಈ ಚಿತ್ರ ಹುಡುಗರು ಲಗ್ನ ಸುಲಗ್ನ ಮನ್ ಪಾದುಕೊಡ್ಲೆ ನಮ್ಮ ಮಾತೆಲ್ಲ ಇತ್ತೊಂದು ಸಪ್ತಗಪ್ಪೆ ಅಂಜನೆ ಪಾಷಾಣಮೂರ್ತಿ ಪಾರಾಹಿ ಪಾರಾಹಿಡ ಮಾತೆಲ್ಲ ಇತ್ತೊಂದು ಭಕ್ತಿದ್ದವರ ಪ್ರಾರ್ಥನೆ ಮಾಡ್ತಾರೆ ತದೇವ ಲಗ್ನಂ ಸುನಂ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀಪತೆ ದುರ್ಗಮಸ್ಪರಾಧಿ ಓಮತಃ ಏನ ಪ್ರತಿಗ್ರಹ ಲಗ್ನ ಸುಲಗ್ನದಾದಿರಸ್ತೋ
Berapa?